ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 14/11/23 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲೆ ಅವಿನಾಶಿ ಸರ್ಜನರ್ದು ಒಂತೆಲ ಮುಚಿದ್ದಿಯರಬಲ್ಲಿ ಅವಜ್ಞೆಯಂಡ ಕ್ಷಮೆನ ಕೇನೋಡಾಪುಂಡು ಇಜ್ಜಿ ಪಂಡಿತ್ತಂಡ ಪುದೆ ವೃದ್ಧಿಯ ಒಂದು ಪೋಪುಂಡು ನಿಂದಕರಾದ ಬುಡ್ಪರು. ಪ್ರಶ್ನೆ: ಸತ್ಯ ಸಂಪಾದನೆಗೆ ಆಧಾರದಾದುಂಡು ಉನ್ನತಿಡು ವಿಘ್ನೋಲು ದಯಗೆ ಬೂರುಂಡು. ಉತ್ತರ: ಸತ್ಯ ಸಂಪಾದನೆಗೆ ಆಧಾರ ವಿದ್ಯೆಯಾದುಂಡು. ಒಂಜಿ ವೇಳೆ ವಿದ್ಯೆ ಸರಿಯಾದ ಓದಿಜಿ ಪಂಡಿತ್ತಂಡ ಸತ್ಯ ಸಂಪಾದನೆ ಆಪುಜಿ. ಉನ್ನತಿಡು ವಿಘ್ನೋಲು ಬರ್ರೆ ಕಾರಣ ಹಾಲು ಸಂಘವಾದುಂಡು. ಎಡ್ಡೆ ಸಂಘ ಮಿತ್ತದಿರ್ಪುಂಡು ಹಾಲು ಸಂಘ ಮುರ್ಕವಂಡು. ಹಾಲು ಸಂಘಪ್ಪುಂಡು ಓದಿಜಿ ಪಂಡಿತ್ತಂಡ ಅನ್ನುತ್ತೀರ್ನಾಪರ್ ಸಂಘನೆ ಒರಿಯನು ರಸ ತಲುಡು ಮುಟ್ಟದು ಬುಡ್ಪುಂಡು. ಆ ಕಾರಣ ಸಂಘ ದೋಷರ್ದು ನಿಕುಲು ಜೋಕ್ಲು ಮಸ್ತ್ ರಕ್ಷಣೆ ಮಲ್ತನೋಡು. ಗೀತೆ. ಈರು ಪ್ರೀತಿದ ಸಾಗರಾದುಲ್ಲರು. ಓಂ ಶಾಂತಿ. ಬೇಹದ್ದುದ ಬಾಬನ ಮಹಿಮೆಯನ್ನು ಜೋಕ್ಲು ಮಲ್ಪೇರು ಇಂದು ಭಕ್ತಿ ಮಾರ್ಗದ ಮಹಿಮೆಯಾದುಂಡು. ನಿಕುಲು ಸುಪುತ್ರ ಜೋಕುಲು ಇತ್ತೆ ಎದುರುಡು ಬಾಬನ ಮಹಿಮೆ ಮಲ್ಪರು ತಿರಿಯೊಂದರು ಬೇಹದ್ದುದ ಬಾಬಾ ಬತ್ತದು ಎಂಕ್ಲೆಗ್ ಜ್ಞಾನನು ಕೊರದು ಸ್ವರ್ಗದ ಮಾಲೀಕಾದು ಮಲ್ತೊಂದುಲ್ಲೆರು. ದೇಪಂಡ ಆರೇ ಜ್ಞಾನದ ಸಾಗರ ಆದುಲ್ಲೆರು. ಪರಮಾತ್ಮಡನೇ ಜ್ಞಾನ ಉಂಡು. ಇಂದಕ್ಕೆ ಈಶ್ವರ್ಯ ವಿದ್ಯೆ ಬಂದು ಪನೋಡಾಪುಂಡು. ಪರಮಪಿತ ಪರಮಾತ್ಮ ಜ್ಞಾನನು ಕೊರ್ಪುನಾರಾದುಲ್ಲೆರು. ಏರೆಗು ಜೋಕ್ಲೆಗು ಎಂಚ ನಿಖಿಲ್ನ ಮಮ್ಮಗ ವಿದ್ಯಾದೇವಿ ಪಂಡ್ ಪುದರ್ದಿಯೋಡಾಪುಂಡು. ಜಗದಂಬ ವಿದ್ಯಾದೇವಿ ಐನೆರ್ದವರ ಜೋಕ್ಲೆಡ್ಲ ಅವೇ ವಿದ್ಯೆ ಒಪ್ಪುಂಡು. ವಿದ್ಯಾದೇವಿ ಸರಸ್ವತಿಗೆ ಪರಮಾತ್ಮ ಜ್ಞಾನನು ಕೊರ್ಪೇರು. ಆಂಡ ಏರ್ನ ಮೂಲಕ ಕೊರ್ಪೇರು. ಇನ್ನು ಮಸ್ತ್ ತೆರಿವು ನಂಚಿನ ಪಾತೆರಾದುಂಡು. ಜಗದಂಬ ಏರು ಪಂಡ್ ಪ್ರಪಂಚದಕ್ಲೆ ಗೊತ್ತಿಜ್ಜಿ ಜೋಕುಲು ತೆರಿಯೊಂದೇರು. ಜಗದಂಬ ಒರಿಯೇ ಆದುಲ್ಲೇರು. ಮಸ್ತ್ ಪುದರ್ನು ಕೊಡ್ತೇರು. ಸರಸ್ವತಿ ಪ್ರಜಾಪಿತನ ಮುಖ ವಂಶಾವಳಿ ಪಂದ್ ಮನುಷ್ಯರು ತೆರಿಯೊಂದಿಜೇರು. ಅಕ್ಲೆಗ್ ಜ್ಞಾನನು ಕೊರ್ಪುನಾರು ಪರಮಾತ್ಮ ಆದುಲ್ಲೇರು. ಸೃಷ್ಟಿ ಚಕ್ರ ಎಂಚ ತಿರುಗುಂಡು ಪನ್ಪುನ ಜ್ಞಾನ ಶಿವಬಾಬಾ ಕೊರ್ಪೇರು. ಬಾಬಾ ಜೋಕ್ಲೆಗ್ ಜ್ಞಾನನು ಕೊರ್ಪೇರು. ಸರಸ್ವತಿಗೆ ಎಂಚ ತಿಕ್ಕುಂಡು ಪ್ರಜಾಪಿತನ ಬ್ರಹ್ಮನ ಮುಖವಂಶಾವಳಿ ಆಯ್ನ ಕಾರಣ ಪರಮಪಿತ ಪರಮಾತ್ಮೆ ಏರು ಜ್ಞಾನದ ಸಾಗರ ಆದುಲ್ಲೇರೋ ಆರು ಎಂಬೆರ್ನ ಮುಖದ ಮೂಲಕ ಜ್ಞಾನನು ಕೊರ್ಪೇರು. ಆ ಜ್ಞಾನನೇ ಬೇತೆಕ್ಲೆಗ್ಲ ಕೊರ್ದುಪ್ಪೊಡು. ಪರಮಪಿತ ಓದವೇರು ಆಯ್ನ ಕಾರಣ ಗಾಡ್ನ ಜೋಕುಲು ಮಾಸ್ಟರ್ ಗಾಡ್ ಆದುಲ್ಲೇರು. ಆಯ್ನೆರ್ದವರ ವಿದ್ಯಾ ದೇವಿ ಪನ್ಪುನ ಪುದರುಂಡು ನಿಕುಲು ಜೋಕುಲು ತೆರಿಯೊಂದರು. ಎಂಕುಲು ಬೊಕ್ಕ ಎಂಕುಲ್ನ ಜ್ಞಾನಸಾಗರನ ಮೂಲಕ ಜ್ಞಾನವನ್ನು ದೆತೊನೊಂದುಲ್ಲ. ಮೊಕ್ಲೆ ಗೀತೆದ ಭಗವಂತೆ ಪಂದ್ ಪನೊಡಾಪುನು. ಭಗವಂತೆ ಒರಿಯೇ ಆದುಲ್ಲೇರು. ಓವುಯೇ ದೇವತೆಲು ಅತ್ತುಂಡ ಮನುಷ್ಯರು ಭಗವಂತೆಯರ ಸಾಥ್ಯಜ್ಜಿ. ಇತ್ತೆ ವಿದ್ಯಾ ದೇವತೆಯಡು ವಾ ಜ್ಞಾನ ಎತ್ತನು. ರಾಜಯೋಗದ ಜ್ಞಾನ ಎತ್ತನು. ಈ ಸಹಜ ರಾಜಯೋಗದ ವಿದ್ಯೆರ್ದು ವಿದ್ಯಾದೇವತೆ ಸರಸ್ವತಿ ಐದು ಬೊಕ್ಕ ಲಕ್ಷ್ಮೀ ದೇವತೆಯಾಪೆರು. ವಿದ್ಯಾ ದೇವತೆನ ಮಹಿಮೆದ ಬೊಕ್ಕ ಜೋಕುಲ್ನಲ ಉಂಡು. ಮಾತೆರ್ಲ ಪ್ರಜಾಪಿತನ ಸಂತಾನರು ಆಯರು. ಮಮ್ಮನ ಸಂತಾನ ಪಂದ್ ಪನ್ಪುಜೆರು. ಪ್ರಜಾಪಿತ ಬ್ರಹ್ಮನ ಮುಖಕಮಲದ ಸಂತಾನ ಆದುರ್ಲೆರು. ನಿಕುಲು ಮಾತೆರ್ಲ ಈಶ್ವರ್ಯ ಸಂತಾನೆರೆಂದು ನಿಶ್ಚಯ ಮಲ್ತೊನ್ನರು. ಯಾನು ಜೋಕುಲ್ನ ಎದುರುಡೆ ಬರ್ಪೆ ಪಂಡದು ಈಶ್ವರ ಜೋಕ್ಲಿಗೆ ತೆರಿಪವೆರು. ಆರೆ ಏನನ್ನು ತೆರಿದೇರು ಪಂಡ ಅಕುಲೆ ಏನನ್ನು ತೆರಿದೇರು. ಜಗದಂಬ ವಿದ್ಯಾ ದೇವತೆಯಾದುಲ್ಲೇರು. ಇಂದು ರಾಜಯೋಗದ ವಿದ್ಯೆಯಾದುಂಡು. ಶಾಸ್ತ್ರದ ವಿದ್ಯೆಯತ್ತು ಪರಮಾತ್ಮೆ ಮಕ್ಕಳಿಗೆ ಜ್ಞಾನನು ಕೊಡ್ತೇರು. ಬೊಕ್ಕ ಬೇರು ದೇವತೆಯರು ಜಗದಂಬ ಅಪ್ಪಯ್ಯರು. ಆರು ದುಂಬುದ ಜನ್ಮಡು ಸಂಪತ್ತದ ದೇವತೆ ಲಕ್ಷ್ಮೀ ಆಪೆರು. ಬೇರೆದು ಮನುಷ್ಯರು ಲಕ್ಷ್ಮೀನು ನಟೊನ್ವೇರು. ಬಾಬನ ಮೂಲಕ ಜಗದಂಬಗ ರಾಜಯೋಗದ ಆಸ್ತಿ ತಿಕ್ಕೊಂಡು ಪನ್ಪುನ ಇಂದಿರ್ದು ಸಿದ್ಧ ಆಪುಂಡು. ಬೇರೆಗೆ ಜ್ಞಾನ ದೇವತೆ ಪಂದಲೆ ಪೊಡಾಪುಂಡು. ವಿದ್ಯೆಯ ಸಂಪಾದನೆದ ಮೂಲ ಆದುಂಡು. ಈ ಸತ್ಯ ಸಂಪಾದನೆ ಸತ್ಯ ಬಾಬನ ಮೂಲಕ ಆದುಪ್ಪುಂಡು. ನಿಕುಲಿತ್ತೆ ನಂಬರ್ ವಾರ್ ಪುರುಷಾರ್ಥದನುಸಾರ ಸತ್ಯ ಸಂಪಾದನೆಯನ್ನು ಮಲ್ತೊಂದರು. ಒಂಜಿ ವೇಳೆ ಓದಿಜಿ ಪಂಡಿತ್ತಂಡ ಇಂದಿತ ಸತ್ಯ ಸಂಪಾದನೆ ಆಪುಜಿ. ಸಂಘ ಸರಿ ಇಜ್ಜಿ ಪಂಡಿತ್ತಂಡ ಓದೆರ್ಲ ಆಪುಜಿ. ಉನ್ನತಿಲ ಆಪುಜಿ. ಸಂಘ ಮಿತ್ತುದೆರ್ಪುಂಡು. ಹಾಲು ಸಂಘ ಹಾಲು ಮಲ್ಪುಂಡು. ಓದಿಜಿ ಪಂಡಿತ್ತಂಡ ಅನ್ನುತ್ತೀರ್ನಾಪರ್ ಪಂಡ ಫೈಲಾಪರ್ ಕಡೆಟು ಕುಲ್ವರು
ಇದಕ್ಕೆ ಕಾರಣ ದಾದ ಪನ್ಪನ ಶಿಕ್ಷಕರಿಗೆ ತೆರೆದು ಉಂಡು. ಬಾಬಾಗೂ ಗೊತ್ತುಪ್ಪುಜಿ. ಹಾಂ, ಬಾಬಾ ಈತನಂತೂ ಅವಶ್ಯವಾದ ತೆರೆದುಪ್ಪೇರು. ವಿದ್ಯೆಯನ್ನು ಸರಿಯಾದ ಓದಿಜಿರು, ಅವಶ್ಯವಾದ ಸಂಘ ಹಾಳಾದುಂಡು. ಆಯ್ನ ಕಾರಣನೇ ಅನುತ್ತೀರ್ಣ ಅದು ಬಿಟ್ಪೇರು. ತೆರೀಲೆ ಪರಸ್ಪರ ಪ್ರೀತಿ ಇಪ್ಪುಂಡು. ರಡ್ಡು ಜನಲ ಓದಿಜಿರಂದಿತ್ತಂಡ ರಡ್ಡು ಜನಲ ನನ್ನೋರ್ಯನ ತೀರ್ತು ಒರಿ ನನ್ನೋರ್ಯನ್ ತೀರ್ತು ಬೂರ್ಪವೇರು. ಮೊಕ್ಲು ಓದುಜಿರು, ಮೊಕ್ಲಿನ ಬೇತೆ ಮಲ್ಪೊಡು ಬಂದು ಬಾಬಾ ತೆರಿವೇರು. ವಿದ್ಯೆ ಇಜ್ಜಂದೆತ್ತಂಡ ಮನುಷ್ಯರಿಗೆ ಬುದ್ಧಿಹೀನ ಬಂದು ಪನೋಡಾಪುಂಡು. ಓದಿ ಎರಡ ಬುದ್ಧಿವಂತೇರಂದು ಪನ್ಪೇರು. ಭಗವಂತನ ಮತತಲಕ ನಡಪುಜಿರು ಪಂಡಿತ್ತಂಡ ಆಕ್ಲೇನು ಮಲತಾಯಿ ಜೋಕುಲು ಬಂದು ಪನೋಡಾಪುಂಡು. ಆಂಡ ಆಕಲು ಅರ್ಥನು ತೆರಿಯುವಂತಿರು. ನಿಕ್ಲಿಗೆ ಗೊತ್ತುಂಡು ಏರೆ ಓದಂದೆತ್ತಂಡಲ ಕುಡ ಪತಿ ತೆರೆಗೆ ಪತಿತಾದೆ ಒರಿದು ಬಿಡ್ಪೇರು. ಅನುತ್ತೀರ್ಣ ಅದು ಬಲ್ತು ಪೋಪೇರು. ಬಾಬಾ ತೆರಿಪೇರು, ಓ ರಾವಣ, ಈ ಎನ್ನ ಜೋಕ್ಲೆಲ್ಲ ಸಹ ನಿಂಗದು ಪಾಡಿಯತ್ತ. ಈ ಏತು ಶಕ್ತಿಶಾಲಿ ಅದುಲ್ಲ. ಜೋಕುಲು ಸೈತಾನನ ಮತದ ಲೆಕ್ಕ ನಡಪೆರೆಸರು ಮಲ್ಪೇರು. ಶ್ರೀಮತದ ಲೆಕ್ಕ ನಡಪುಜಿರು. ತಮ್ಮ ಜೊತೆ ಪ್ರತಿಜ್ಞೆ ಮಲ್ಪೊಡಾಪುಂಡು. ಎಂಕುಲು ಹೆಜ್ಜೆ ಹೆಜ್ಜೆಡ್ಲ ಬಾಬನ ಮತದ ಲೆಕ್ಕ ನಡಪುವ ಏರು ಶ್ರೀಮತದ ಲೆಕ್ಕ ನಡಪುಜಿರು. ಆಕಲಿಗ ಸುರಿ ಮತದಕಲು ಬಂದು ಪನ್ಪೇರು. ಮಕ್ಕಳು ಈತು ಶ್ರೇಷ್ಠ ಪದವಿನ ಪಡೆಪುಜಿರು. ಏರೆಗ್ಲ ತೆರಿಪದು ಕೊರುಪುಜಿರು ಪಂಡು ರಾವಣಗ ವಶ ಆದುಲ್ಲೇರು ಪಂದು ಬಾಬಾ ತೆರಿಯುನೇರು. ಬುದ್ಧಿ ಶುದ್ಧ ಎರ ಯೋಗ ಮಲ್ಪುಜಿರು. ಬುದ್ಧಿ ಯೋಗ ಸಹ ಸರಿಯಾದುಪ್ಪೋಡು. ಈಶ್ವರನ ಜೋಕುಲ್ನ ನಡವಳಿಕೆ ಮಸ್ತ್ ಘನತೆಯದುಪ್ಪೋಡು. ಜನ್ಮ ಪಡೆಯೊಂದಿತ್ತೆ ಲೆಕ್ಕನೆ ರಾಜ ಎರ ಸಾಧ್ಯ ಜಾಯ್ನಿರ್ದವರ ಬಾಬಾ ತೆರಿಪೇರು. ಪಂಚವಿಕಾರ ರೂಪಿ ರಾವಣನ ಮಿತ್ತು ಶ್ರೀಮತದ ಅನುಸಾರ ಜಯಗಳಿಸವಡಾಪುಂಡು. ಏರು ಶ್ರೀಮತದ ಲೆಕ್ಕ ನಡಪುಜಿರು ಪಂದಿತ್ತಂಡ ಮಗಳು ಅಸುರಿ ಮತದ ಲೆಕ್ಕ ನಡಪೇರು ಪಂದು ಪನ್ಪೇರು. ಕೂಡ ಆಕ್ಲೆಡ್ಲ ಕೆಲವರು 5% ಶ್ರೀಮತದ ಲೆಕ್ಕ ನಡಪೇರು. ನನ್ನ ಕೆಲವರು 10% ನಡಪೇರು. ಅವರ ಸಹ ಲೆಕ್ಕ ಉಂಡು. ಆಯ್ನಿಡ್ದವರ ಜಗದಂಬಲ ಒರಿಯೇ ಆದುಲ್ಲೇರು. ಜಗದಂಬ ಬ್ರಹ್ಮ ಮುಖವಂಶವಲ್ಲಿ ಸರಸ್ವತಿ ಆದುಲ್ಲೇರು. ಇಂದು ಆರ್ನ ಪೂರ್ಣ ಪುದರ ಆದುಂಡು. ಸರಸ್ವತಿಗೆ ವೀಣೆಯನ್ನು ತೊಜಿಪವೇರು. ಬೇರು ವಿದ್ಯಾ ದೇವಿ ಆದುಲ್ಲೇರು. ಆಯ್ದವರ ಆರ್ನ ಸಂತಾನೆರ್ಲ ಉಪ್ಪೇರು. ಅರೆಗ್ಲ ವೀಣೆಪ್ಪುಡು ತೂಲೆ ವೃಕ್ಷದ ಚಿತ್ರೋಡು ಈ ಸರಸ್ವತಿ ಕುಲ್ದೆರು. ರಾಜಯೋಗನು ಕಲ್ತೊಂದುಲ್ಲೇರು. ಕೂಡ ಬೇರೆ ಪೋದು ಲಕ್ಷ್ಮಿ ಆಪೇರು. ಪಂಡ ಐಶ್ವರ್ಯ ಲಕ್ಷ್ಮಿ. ಇಂದೆಟ್ಟು ಆರೋಗ್ಯ ಭಾಗ್ಯ ಸಂತೋಷ ಮಾತಲ ಬತು ಬುಡುಪುಂಡು. ಇನ್ನೇನು ಪರಮಪಿತ ಪರಮಾತ್ಮನ ವಿನಃ ಏರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ. ಆರೆ ಸ್ವರ್ಗದ ರಚಯಿತ ಆದುಲ್ಲೇರು. ಇತ್ತೆ ತೂಲೆ ಮಮ್ಮ ಸರ್ವಿಸ್ ಮಾಲ್ತೊಂದುಲ್ಲೇರು ತೆರೀಲೆ. ಒಡೆಗಾಂಡಲ ಮಮ್ಮಗ ನಿಮಂತ್ರಣ ಕೊರಿಯರಡ ಸುರುಕು ಮಮ್ಮನ ಕರ್ತವ್ಯನು ತೆರಿಪೋಡು. ಬೇರು ಏರು ಪಂದು ಸುರುಕು ಜ್ಞಾನ ಬೋಡು. ಬೇರೇನು ಪ್ರಪಂಚದ ಕುಲು ತೆರಿಯೊಂದಿಜೇರು. ಕೃಷ್ಣಗ ನಿಂದನೆ ಅಂಡು ಪಂದು ಪನ್ಪಿರಾಂಡ ಈ ರೀತಿಯರೆ ಸಾಧ್ಯ ಇಜ್ಜಿ ಅಸಂಭವ ಆದುಂಡು. ಮಾತೆಡ್ದಲ ಹೆಚ್ಚಾದ ನಿಂದನೆಯನ್ನು ಪಡೆಪುನಾರು ಶಿವಬಾಬಾದುಲ್ಲೇರು. ರಡ್ಡನೇ ನಂಬರ್ಡು ಬ್ರಹ್ಮ ಬಾಬಾದುಲ್ಲೇರು. ಕೃಷ್ಣ ಬೊಕ್ಕ ಬ್ರಹ್ಮ ಅಂಡ ಕೃಷ್ಣಗ ನಿಂದನೆ ಪಡ್ರ ಸಾಧ್ಯ ಇಜ್ಜಿ. ಸರಸ್ವತಿ ವಿದ್ಯಾದೇವಿ ಆದುಲ್ಲೇರು. ಬೇರೆ ಭವಿಷ್ಯಡು ರಾಧೆ ಆಪೇರು ಪಂದು ಮನುಷ್ಯರಿಗೆ ಗೊತ್ತಿಜ್ಜಿ. ಸ್ವಯಂವರದ ಬೊಕ್ಕ ಲಕ್ಷ್ಮೀ ಆಪೇರು. ಗಾಡೆಸ್ ಆಫ್ ವೆಲ್ತ್. ಐಟ್ ಆರೋಗ್ಯ ಭಾಗ್ಯ ಸಂತೋಷ ಮಾತಲ ಬತು ಪುಡುಪುಡು. ನಿಕ್ಲಿಗೆ ಬೇತಕ್ಲಿಗೆ ತೆರಿಪೇರೆಗೆ ಮಸ್ತ್ ನಶೆಪ್ಪುಡು. ಮಮ್ಮ ಏರು ಪಂದು ತೆರಿಪೋಡತ್ತೆ. ಬೇರು ಸರಸ್ವತಿ ಆದುಲ್ಲೇರು. ಬ್ರಹ್ಮನ ಮಗಲು ಮುಖವಂಶವಲಿ ಆದುಲ್ಲೇರು. ಭಾರತವಾಸಿಲು ಇಂದು ದಾದೆಲ್ಲ ತೆರಿಯೊಂದಿಜೇರು. ಅಕ್ಲೆಡ ಜ್ಞಾನ ಇಜ್ಜಿ ಮಸ್ತ್ ಅಂಧಶ್ರದ್ಧೆ ಉಂಡು. ಭಾರತವಾಸಿಲು ಮಸ್ತ್ ಅಂಧಶ್ರದ್ಧೆಡುಲ್ಲೇರು. ಏರ್ನ ಪೂಜೆಯನ್ನು ಮಲ್ಪೆ ಪುನಲ ಸಹ ಗೊತ್ತುಜ್ಜಿ. ಕ್ರಿಶ್ಚಿಯನ್ಯರು ತನ್ನ ಕ್ರೈಸ್ತನ್ ತೆರಿದರು. ಸಿಖ್ಯರು ಗುರುನಾನಕನು ಸಿಖ್ ಧರ್ಮವನ್ನು ಸ್ಥಾಪನೆ ಮಲ್ತೆರು ಬಂದು ತೆರಿದರು. ತಮ್ಮ ಧರ್ಮಸ್ಥಾಪಕರನ ಬಗ್ಗೆ ಅಕಲಿಗೆ ತೆರಿದಿನ ಅಂಡ ಭಾರತವಾಸಿ ಹಿಂದೂಲು ಎಂಚಿನೆಲ್ಲ ತೆರಿಯೊಂದಿಸಿರು. ಅಂಧಶ್ರದ್ಧೆರ್ದು ಪೂಜೆ ಮಲ್ತೊಂದುಪ್ಪೇರು. ಅಕಲ್ನ ಕರ್ತವ್ಯದ ಬಗ್ಗೆ ಗೊತ್ತಿಜ್ಜಿ. ಕಲ್ಪದ ಆಯಸ್ಸನ್ನು ಮಲ್ಲಾದು ಮಲ್ಪುನೆರ್ದವರ ಎಂಚಿನೆಲ್ಲ ತೆರಿಯೊಂದಿಜಿರು. ಇಸ್ಲಾಮಿ ಬೌದ್ಧಿ ಇಂಚಿನಕಲು ಐದು ಬೊಕ್ಕ ಬೈದೆರು. ಅಕ್ಲೆರ್ದಲ ಸುರುಕು ಅವಶ್ಯವಾದಿ ದೇವತೆಲು ಉಪ್ಪೇರು. ಅಕ್ಲೆಗ್ಲ ಈತು ಸಮಯ ಒಪ್ಪುಂಡು. ಬೇತೆ ಈತು ಮಾತ ಧರ್ಮಲು ಉಪ್ಪುಂಡು ಅರ್ಧಕಲ್ಪ ಪತ್ತುಂಡು. ಐದವರ ಈ ಒಂಜಿ ಧರ್ಮಗುಲ ಅರ್ಧಕಲ್ಪ ಕೊರಡಾಪುಂಡು. ಲಕ್ಷಾಂತರ ವರ್ಷ ಪಂದು ಪನಿಯರ ಸಾಧ್ಯ ಜಿನಿಕುಲು ಜಗದಂಬನ ಮಂದಿರೋಡು ಪೋದು ತೆರಿಪದು ಕೊರ್ಲೆ. ಈ ವಿದ್ಯೆ ಪಂಡ ಜ್ಞಾನನು ಏರು ಕೊಡ್ತೇರು. ಕೃಷ್ಣೆ ಜಗದಂಬಗ ಜ್ಞಾನನು ಕೊಡ್ತೇರು ಪಂದು ಪನ್ಪುಜಿರು. ಅಂಡ ಇದೆಲ್ಲ ಸಹ ಏರೆಗ್ ಎಡ್ಡ ಅಭ್ಯಾಸ ಒಪ್ಪುಂಡು ಅಕುಲೆ ತೆರಿಪದು ಕೊರ್ರೆ ಸಾಧ್ಯ. ಕೆಲವರೆಗಂತೂ ಮಸ್ತ್ ದೇಹಾಭಿಮಾನ ಒಪ್ಪುಂಡು. ಒರಿಯಡತ್ತು ಒರಿ ಮಿತ್ರ ಸಂಬಂಧಿಲು ನೆನಪಿಗೆ ಬರೊಂದುಪ್ಪೇರು. ಆಯ್ನೆರ್ದವರ ಬಾಬಾ ತೆರಿಪೇರು. ಬೇತಕ್ಲಿನ ನೆನಪು ಮಲ್ಪರೊಂದಿತ್ತಂಡ ಎನ್ನ ನೆನಪನ್ನು ಮರೆತು ಹೋಪಾರು.
ಬೇತೆ ಮಾತ ಸಂಗೊನು ಬುರ್ದು ಏನನ್ನು ಒರಿಯನ ಸಂಗೊನು ಸೇರುವೆ ಪಂದು ನಿಕುಲು ಪನ್ಪರು ಪಂಡ ಈರ್ನ ಒರಿಯನ ಸಂಗೊನು ಸೇರುವ ಪಂದು ನಿಕುಲು ಪನ್ಪರು ಐದವರ ಆ ಬಾಬಾ ಇತ್ತೆ ಮುಲ್ಪ ಕುಳ್ದೇರು ಬಾಬಾ ಎಂಕುಲು ಈರ್ನಾರಾದುಲ್ಲ ಈರ್ನ ಮತ ಲೆಕ್ಕ ನಡಪುವ ಹಾಲು ಪುದರು ಬರ್ಪುನಂಚಿನ ಒವ್ವೆ ಕರ್ಮನು ಮಲ್ಪುಜ ಮಸ್ತ್ ಜೋಕುಲು ಇಂಚಿಂಚಿನ ಕೆಲಸನು ಮಲ್ಪೆರು ಐಡ್ದು ಪುದರ್ಗ್ ಕಲಂಕ ಬರ್ಪುಂಡು ಓಡೆ ಮುಟ್ಟ ಈ ಜ್ಞಾನನು ತೆರಿಯುನು ಜೇರು ಆಡೆ ಮುಟ್ಟ ಗ್ಲಾನಿ ಮಲ್ತೊಂದೆ ನಿಂದನೆ ಮಲ್ತೊಂದೆ ಉಪ್ಪಿರು ಪುದರ್ಲ ಸಹ ಪ್ರಸಿದ್ಧವಾದುಂಡು ಆಹೋ ಪ್ರಭೋ ಈರ್ನ ಲೀಲೆ ಅಪರಮಪಾರ ಪಂಡದು ಗಾಯನ ಉಂಡತ್ತೆ ಆಂಡ ಇಂದೇನು ಜೋಕುಲೆ ತೆರಿಯುನು ಬೇತೇರ್ಲ ತೆರಿಯುನು ಜೇರು ಬಾಬಾ ತೆರಿಪೇರು ಜೋಕುಲೆ ಯಾನಂತು ನಿಷ್ಕಾಮ ಸೇವೆನು ಮಲ್ಪೆ ಅಪಕಾರಿನ ಮಿತ್ತಲ ಉಪಕಾರ ಮಲ್ಪೆ ಭಾರತನೇ ಬಂಗಾರದ ಪಕ್ಷಿ ಅದು ಮಲ್ಪೆ ಯಾನು ನಂಬರ್ 1 ಉಪಕಾರ ಮಲ್ಪುನಾಯಾದುಲ್ಲೆ ಆಂಡ ಮನುಷ್ಯರು ಏನನ್ನು ಸರ್ವ್ಯಾಪಿ ಪಂದು ಪನ್ಪೇರು ಮಸ್ತ್ ನಿಂದನೆ ಮಲ್ತದೇರು ಯಾನಂತು ನಿಕುಲು ಜೋಕ್ಲಿಗೆ ಜ್ಞಾನನು ಕೊರ್ಪೆ ಐನೆಡ್ದವರ ಈ ಜ್ಞಾನ ಯಜ್ಞಡು ಅಸುರಿ ಸಂಪ್ರದಾಯದ ಮಸ್ತ್ ವಿಘ್ನೋಲು ಬೂರುಂಡು ಬಾಬಾ ಅಂತು ತೆರಿಪವೇರು ಆ ಜೋಕುಲು ಎಡ್ಡೆ ತೆರಿಯುನು ಜೇರೋ ಅಕಲ್ನ ಕಾರಣನೆ ಪುದರ್ ಹಾಳಾಪುಂಡು ನಿಂದನೆ ಮಲ್ಪೇರು ಕೆಲವು ಜೋಕುಲಂತೂ ಮಸ್ತ್ ಎಡ್ಡೆ ಸೇವೆ ಮಲ್ಪೇರು ನನ್ನ ಕೆಲವರು ಸೇವಾ ಭಂಗನು ಮಲ್ಪೇರು ಒಂಜಿ ಕಡೆ ಕೆಲವರು ಸ್ಥಾಪನೆ ಮಲ್ಪೇರು ನನಜಿ ಕಡೆ ನಲ್ಲ ಕೆಲವರು ವಿನಾಶನು ಮಲ್ಪೇರು ದಯಪಂಡ ಅಕ್ಲೆಡ ಜ್ಞಾನೆಜ್ಜಿ ಈ ಸೂರ್ಯವಂಶಿ ಚಂದ್ರವಂಶಿ ರಾಜಧಾನಿ ಸ್ಥಾಪನೆಯ ಒಂದು ಉಂಡು ಏರು ಪೂರ್ಣ ರೀತಿಡು ತೆರಿಯೊಂದಿರೋ ಅಕ್ಲೆಗ್ ತೆರಿಪವಡಾಪುನು ದಯೆ ಅಂತೂ ಬರ್ಪುಂಡತ್ತೆ ಬಾಬನ ಜೋಕ್ಲಾದ ಆಸ್ತಿನು ಪಡೆಯುಜಿ ಪಂಡಿತ್ತಂಡ ಅಕುಲ್ದಾದ ಕೆಲಸಕ್ಕೆ ಬರ್ಪೇರು ಬಾಬಾ ತಿಕ್ಕುದೆರು ಪಂಡ ಪೂರ್ಣ ಪುರುಷಾರ್ಥ ಮಲ್ಪುಲೆ ಆಸ್ತಿನ ನೋಡಾಪುಂಡು ಶ್ರೀಮತದ ಲೆಕ್ಕ ನಡಪುಡು ಬಾಬನ ನಿಂದನೆ ಅಪನಂಚಿನ ಹೂವೇ ಕರ್ತವ್ಯನು ಮಲ್ಪೆರ ಬಲ್ಲಿ ಬಾಬಾಗೂ ಗೊತ್ತುಂಡು ಕಾಮ ಕ್ರೋಧ ಮಹಾಶತ್ರುವಾದುಂಡು ಇಂದು ಕೆಬಿ ಮೂಂಕುನು ಪತನುಂಡು ಇಂಚ ಒಂದುಪ್ಪುನು ಆಂಡ ಇಂದೆಡ್ದು ಪಾರಾವಡಾಪುನು ಕೆಲವರಂತೂ ನಾಮರೂಪೋಡು ತಿಕ್ಕಿದು ಬೂರಿರು ಪಂಡ ದೇಹಧಾರಣಕಲ್ನ ಮಾತ ಜೋಕುಲು ಒಂಜೇ ರೀತಿಯಾದ ಉಪ್ಪುಜೇರು ಆಂಡಲ ಸಹ ಬಾಬಾ ಕೂಡ ಎಚ್ಚರ ಕೊರ್ಪೆರು ಜೋಕುಲು ಎಚ್ಚರಡುಪ್ಪುಲೆ ಇಂಚಿನ ಅಕರ್ತವ್ಯ ಕಾರ್ಯವನ್ನು ಮಲ್ತದು ಒಂಜಿ ವೇಳೆ ನಿಂದನೆ ಮಲ್ಪರು ಪಂಡಿತನ ಪದವಿ ಭ್ರಷ್ಟಾದ ಬಿಡ್ಪಾರು ಶಕ್ತಿಶಾಲಿಯನ ಜೊತೆ ಮಾಯೆ ಶಕ್ತಿಶಾಲಿಯಾದ ಹೋರಾಟ ಮಲ್ಪುನು ಬಾಬನು ನೆನಪು ಮಲ್ತೊಂದು ಮಾಯದ ಬಿರುಗಾಳಿಲು ಒಲ್ಪೊಲ್ಪ ಗೋದೆತ್ತೊಂದು ಪೋಪುನು ಕೆಲವರು ಜೋಕುಲು ಸತ್ಯವನ್ನು ತೆರಿಪೋಜೇರು ಬಾಬಾರ್ದು ಸಲಹೆಯನ್ನು ತೆತ್ತನು ಜೇರು ಅವಿನಾಸಿ ಸರ್ಜನ್ನೊಟ್ಟಿಗೆ ಇಂಚಿನೆಲ್ಲ ಮುಚ್ಚಿದ್ಯರ ಬಲ್ಲಿ ಒಂಜಿ ವೇಳೆ ತೆರಿಪೋಜರಿಂದೆತ್ತಂಡ ನಲ್ಲ ಕೊಳಕಾದು ಬಿಡ್ಪಾರು ಬಾಬಾ ಮಾತೆಲ್ಲ ತೆರಿನಾರಾದುಲ್ಲಿರು ಮಾತೆಲ್ಲ ತೆರಿಯೊಂದೇರು ಪಂದತ್ತು ನಿಕುಲು ಅವಜ್ಞೆ ಮಲ್ತೊಂದುಲ್ಲರು ಪಂದ ಬತ್ತದು ನಿಕುಲು ಐನು ತೆರಿಪಲೆ ಶಿವಬಾಬಾ ಏನಾರ್ದು ಈ ತಪ್ಪಾದು ಬುಡ್ಡು ಕ್ಷಮೆ ಮಲ್ಪುಲೆ ಕ್ಷಮೆ ಕೇಂಡಿಜ್ಜರು ಪಂಡಿತ್ತಂಡ ತಪ್ಪುಲು ಅವೊಂದೇ ಉಪ್ಪುಂಡು ಐದವರ ತನ್ನ ತರತಮಿತ್ತು ಪಾಪ ಏರೊಂದುಪ್ಪುಂಡು ಬಾಬಾ ಅಂತೂ ತೆರಿಪೆಯವರು ಕಲ್ಪಕಲ್ಪಾಂತರಗಾದ ತಮ್ಮ ಪದವಿನ ಭ್ರಷ್ಟ ಮಲ್ತು ನೋಡ್ಚಿ ಒಂಜಿ ವೇಳೆ ಈ ಶ್ರೇಷ್ಠ ಪದವಿನ ಮಲ್ತೊನ್ನದ ತಂಡ ಕಲ್ಪಕಲ್ಪಾಂತರ ಇಂಚೆನೆ ಆದು ಬಿಡ್ಪರು ಇದು ಜ್ಞಾನವಾದುಂಡು ಬಾಬಾ ಗೊತ್ತುಂಡು ಕಲ್ಪದ ಸುರುತ್ತ ಅಂಚೆನೆ ರಾಜಧಾನಿ ಸ್ಥಾಪನೆ ಆಪುಂಡು ಬಾಪ್ತಾದ ಹೆಚ್ಚಾದ ತೆರಿಯೋನವರು ಈ ಬ್ರಹ್ಮ ವಿಶೇಷವೈನ ಬಾಲೆ ಅದುಲ್ಲಿರು ಮಾತೇರನ ಮಹಿಮೆಲ್ಲ ಹೆಚ್ಚಾದುಂಡು ಮಾತೇರಿನ ದುಂಬು ದಿಯೋಡಾಪುಂಡು ಅಕ್ಲೇನು ದುಂಬು ಕನಲೆ ಪಂಡು ಗೋಪೆರೆಗ್ ಪನ್ಪೆರು ಗೋಪೆರ್ಲ ಸಹ ಮಸ್ತ್ ಸೇವೆ ಮಲ್ಪೊಲಿ ಚಿತ್ರೋನು ದೆತೊಂದು ತೆರಿಪಲೆ ಮೊಕುಲು ಶ್ರೇಷ್ಠ ತ್ರಿಶ್ರೇಷ್ಠ ಭಗವಂತ ಆದುಲ್ಲೇರು ಮೊಕಲ್ನ ಬೊಕ್ಕ ತ್ರಿಮೂರ್ತಿ ಬ್ರಹ್ಮ ವಿಷ್ಣು ಶಂಕರ ಮೊಕಲೆಡ್ಲ ಶ್ರೇಷ್ಠರು ಏರ್ನ ಪುದರುಂಡು ಪ್ರಜಾಪಿತ ಬ್ರಹ್ಮ ಬಂದು ಮಾತೆರ್ಲ ಪನ್ಪೆರು ಏರ್ನ ಮೂಲಕ ಆಸ್ತಿ ತಿಕ್ಕುಂಡು ಶಂಕರ ಅತ್ತಂಡ ವಿಷ್ಣುನು ಹಿತ ಪಂಡು ಪನೋಡಾಪುಜಿ ಅರೆರ್ದು ಒವ್ವೆ ಆಸ್ತಿ ತಿಕ್ಕುಜಿ ಏರ್ನ ಮೂಲಕ ಆಸ್ತಿ ತಿಕ್ಕೊಂಡು ಅಕ್ಲೆಗ್ ಪ್ರಜಾಪಿತ ಬ್ರಹ್ಮ ಬಂದು ಲೆಪ್ಪರು ಅಕ್ಲೆರ್ದು ವಾ ಆಸ್ತಿ ತಿಕ್ಕುಂಡು ಬ್ರಹ್ಮ ಶಿವಬಾಬಾ ಬಾಲೆ ಅದುಲ್ಲೇರು ಪಂಡ ಬ್ರಹ್ಮ ಶಿವಬಾಬಾಗ ಬಾಲೆ ಅದುರ್ಲೇರು ಶಿವಬಾಬಾ ಜ್ಞಾನಸಾಗರ ಸ್ವರ್ಗ ಸ್ಥಾಪನೆ ಮಲ್ಪುನಾರ ಅದುಲ್ಲೇರು ಐದವರ ಅವಶ್ಯವಾದ ಸ್ವರ್ಗಗಾದು ಶಿಕ್ಷಣ ತಿಕ್ಕೊಂಡು ಇಂದು ರಾಜಯೋಗಗಾದು ಮತವಾದುಂಡು ಬ್ರಹ್ಮನ ಮೂಲಕ ಬಾಬಾ ಶ್ರೀಮತ ಕೊರ್ಪೆರು ಇಂದು ಆದುಂಡು ದೇವತೆಯರೇ ಬ್ರಹ್ಮಕುಮಾರಿಯೇ ಶ್ರೀ ಲಕ್ಷ್ಮಿ ಗಾಡೆಸ್ ಆಫ್ ವೆಲ್ತ್ ಬೇರು ಬ್ರಾಹ್ಮಣರು ಆರು ದೇವಿ ದೇವತೆಲು ನಿರಾಕಾರಿ ಪ್ರಪಂಚಡು ಮಾತ ಆತ್ಮಲುಪ್ಪೇರು ಜೋಕ್ಲಿಗೆ ಮಸ್ತ್ ತೆರಿಪದು ಕೊರಡಾಪುನ ಅಂಡ ಇಂದೇನು ತೆರಿಯೋನ್ನಾಕುಲೇ ತೆರಿಯೋನ್ವೇರು ಮನುಷ್ಯರಂತೂ ಅಂಧಶ್ರದ್ಧೆ ಹಿಡ್ದು ಸನ್ಯಾಸಿ ಗುರುಕುಲ ಅನುಯಾಯಾದುಪ್ಪೇರು ಆಯ್ದು ಎಂಚಿನ ಸಿಕ್ಕೊಂಡು ಪನ್ಪನೆನ್ನು ತೆರಿಯೊಂದಿಚೇರು
ಪದವಿನು ಪಡೆಪಿರು ಪಂದು ಶಿಕ್ಷಕರಿಗೆ ಗೊತ್ತುಂಡು ಬಾಕಿ ಏರ್ನ ಅನುಯಾಯಿಲಾದುಪ್ಪಿರೋ ಅಕ್ಲೇರ್ ದಾಲ ಪ್ರಾಪ್ತಿಯಾಪುಂಡು ಪಂದು ತಿರುವೊಂದನೇ ಇಜ್ಜಿ. ಇದು ಅಂಧಶ್ರದ್ಧೆಯಾದುಂಡು ಅನುಯಾಯಿಲಂತೂ ಇಜ್ಜಿ ಅಕಲು ಮಲ್ತೊನುಜೇರು ಬೊಕ್ಕ ನಿಕುಲು ಆರ್ನ ಲೆಕ್ಕನೆ ಆಪುಜೇರು ಗುರಿ ಧ್ಯೇಯ ಪನ್ಪುನೇ ತೆರೆಯೊಂದಿಜೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದೆ ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸಂಘ ದೋಷರ್ದು ಸದಾ ದೂರ ಒಪ್ಪಡಾಪುಂಡು ಸತ್ಯವಯನ ವಿದ್ಯೆನು ಓದುದು ಸತ್ಯ ಸಂಪಾದನೆದ ಸಾಕ್ಷಿನ ಜಮಾ ಮಲ್ತೊನಡಾಪುಂಡು ಪಂಡ ಸ್ಟಾಕ್ನು ಜಮಾ ಮಲ್ತೊನಡಾಪುಂಡು. ರಡ್ ಹೆಜ್ಜೆ ಹೆಜ್ಜೆಡ್ಲ ಬಾಬನ ಶ್ರೀಮಂತದಲಕ ನಡಪುವ ಬಂದು ನಿಖಲೊಟ್ಟಿಗೆ ಪ್ರತಿಜ್ಞೆ ಮಲ್ತೊನಡಾಪುಂಡು. ವರದಾನ ಮಾತಾ ದೂರದ ಕಡತನು ಸಮಾಪ್ತಿ ಮಲ್ಪಲೆ ಎಡ್ಡ್ಯಾಪನಂಚಿನ ಕರ್ಮಯೋಗಿ ಭವ ಎಂಚ ಆತ್ಮ ಬೊಕ್ಕ ಶರೀರ ಕಂಬೈಂಡ್ ಆದುಪ್ಪುನೆರ್ದವರ ಜೀವನ ಆದುಂಡು. ಅವೇ ರೀತಿ ಕರ್ಮ ಬೊಕ್ಕ ಯೋಗ ಕಂಬೈಂಡ್ ಆದುಪ್ಪುಡು. ರಡ್ಡು ಮೂಜಿ ಗಂಟೆ ಯೋಗ ಮಲ್ಪುನಂಚಿನ ಯೋಗಿ ಎತ್ತು ಅಂಡ ಯೋಗಿ ಜೀವನ ಮಲ್ಪುನಕುಲು ಅಕಲ್ನ ಯೋಗ ಸ್ವತಃ ಬೊಕ್ಕ ಸಹಜ ಆದುಪ್ಪುಂಡು. ಅಕಲ್ನ ಯೋಗ ತುಂಡಾಪುನನೆ ಇಜ್ಜಿ ಒಯ್ದು ಪರಿಶ್ರಮ ಮಲ್ಪುನ ಅಗತ್ಯ ಉಪ್ಪೆರ ಬಲ್ಲಿ ಅಕಲಿಗೆ ಓವ್ಯ ಪ್ರಕಾರದ ದೂರು ಕೊರ್ಪುನ ಅವಶ್ಯಕತೆ ಉಪ್ಪುಜಿ. ನೆನೆಪುಡು ಉಪ್ಪುನೆರ್ದವರ ಮಾತ ಕಾರ್ಯ ಸಹಜವಾದ ಸಫಲಾದ ಬಿಡ್ಪುಂಡು. ಎಡ್ಡ್ಯಾಪುನಂಚಿನಕಲ್ನ ಮಾತ ಫೈಲ್ ಸಮಾಪ್ತಿಯಾದ ಬಿಡ್ಪುಂಡು. ದಯಪಂಡ ಯೋಗಿ ಜೀವನ ಸರ್ವಪ್ರಾಪ್ತಿದ ಜೀವನ ಆದುಂಡು. ಸ್ಲೋಗನ್ ಪ್ರತಿ ಸಮಯ ಮಲ್ಪವನಂಚಿನ ಬಾಬಾ ನೆನೆಪುಡುಪ್ಪುನಗ ನಿರಂತರ ಯೋಗಿಯಾದ ಬುಡ್ಪಾರು. ಅಚ್ಚ ಓಂ ಶಾಂತಿ.